ಅಂಕಲ್ ಸ್ವಲ್ಪ ಮಾಸ್ಕ್ ಮಾಡ್ತೀನಿ ಫೇಸ್. ತಲೆ ಒಂದು ಜಾಕ್ ಫ್ರೂಟ್ದ ಐದು ಬಕ್ಕ ಒಂದು ಐಸ್ ಕ್ರೀಮ್ ಪೈನಾಪಲ್ सामने दिखता है ना वो मैंगलोर का महानगर ये ना तुझ पर होती है उल तुझ पर ತುಚ್ ಪಾಯ ಇಲ್ಲ ಮಂಗ women. ಹಲೋ ಎವ್ರಿವನ್, ನಿವೇತ ದಿನೇಶ್ ಲಾಕ್ಸ್ಗೆ ಮಾತಾಡಿಗಲ ವೆಲ್ಕಮ್. ತುಲೆ ಆಂಟಿಲ್ ಅಂಕಲ್ ಕುಲ್ದೇರು ಮಲ್ಪ ಅಂಕಲ್ ಉಳ್ಳೇರು ಎಂಕಲ್ ಆಂಟಿನಕ್ಲಿ ಬೈದಿನ ಸೆಕೆಂಡ್ ಡೇ ಇನಿ ಎಂಕಲ್ ಆಗ್ಲೇನು ತಿರ್ಗ್ಯಾರಲ್ಲಿ ತಂಪ ಒಂದಿಲ್ಲ. ಫಸ್ಟಿಗೆ ಪೊಲಲ್ಲಿ ಟೆಂಪಲ್ಗೆ ಹೋಪ ಐದು ಪಕ್ಕ ಒಂಚೂರು ಕುಡ್ಲಾಪುರ ತಿರ್ಗದು ಐದು ಪಕ್ಕ ಸೀದಾ ಅಮ್ಮನ ಇಲ್ಲಾಗ ಪೋಯರೊಟ್ಟವ್ರ ಅಲ್ಲಿ ಪಕ್ಲೆಗೆ ಇಂಟ್ರಡ್ಯೂಸ್ ಮಂತದ್ದು ಬೊಕ್ಕ ಇಲ್ಲಾಗ ಬರ್ತೀನಿ ಅಂಚ ಒಂಜಿ ಪ್ಲಾನಿಂಗ್ ಪಾರ್ದ ಗೊತ್ತಜ್ಜಿ ಒಡೆ ಮೊಟ್ಟ ಸಕ್ಸಸ್ ಆಪುಂಡು ಅಂಚ ಎಂಕಲ್ನ ಜರ್ನಿ ಎಂಕ್ಲು ಕಂಟಿನ್ಯೂ ಮಾಡಪ್ಪ ಇಟ್ಲೆ ಎಂಕ್ಲು ಬೊಕ್ಕತಿ. ಓಕೆ ಬಾಯ್. ಅಂಚ ದೇವಸ್ಥಾನಗೆ ಪೋದು ಬರ್ತೀರಾ ಆಂಟಿಲ್ ಅಂಕಲ್ಲ ಎಂಕಲು ಲೈ ಪೋತಿಜ ದಯಪನ ಎಂಕ್ಲೆಗೆ ಸೂತಿಗೆ ಅಂಚ ಅದು ಒಂಜಿ ಜನ ಇತ್ತೇರು ಮುಲ್ಪ ಅರ್ನೊಟ್ಟಿಗೆ ಆಂಟಿನ ಅಂಕಲ್ನ ಕಡುಪುರ್ಲಿ ಒಂಚೂರು ಹೆಲ್ಪ್ ಅನ್ಪ್ಲೆ ಉಲಾಯಿ ದಯಪಂಡ ಹೊಸ ಜನ ಅಂದು ಬಾರಿ ಶೋಕು ಅಕ್ಲೆಗೆ ಪಂಡದ ಗೊರಿಯರಿಗೆ ಇಂಚ ಮನ್ಪುಲೆಂದು ಪೋನಾಗ ಪೂಜೆ ಪುರ ಬರೇ ಪದ್ಕೊನೆಯರು ಅಂಚ ಆಂಟಿಗೆ ಅಂಕಲ್ಗೆಲ್ಲ ಭಾರಿ ಖುಷಿ ಆಂಡು ಲೈಬೋದು ಎಡ್ಡೆಂಡು ಬಂಡೇರು ಬೊಕ ಅಂಜು ಎಡ್ಡೆ ಶೋ ಕೂಡ ಗೈಡ್ ಬಂದು ಕನ್ನಡಲ್ಲಿ ಹೋಗ ಅಚ್ಚಾಯೇ ಅಂಚ ಅಂಚ ಐತೆ ಎಂಕಲ್ ಸೀರೆ ಐತೆ ಬೊಂಡದ ಫ್ಯಾಕ್ಟ್ರಿಗೆ ಹೋಗೊಂದಿಲ್ಲ ನಮ್ಮ ಅಡ್ಡ್ಯಾರಡು ಒಂಜಿ ಬೊಂಡದ ಫ್ಯಾಕ್ಟ್ರಿ ಉಂಡು ಅಡೆ ಪೋಪ ಅಲ್ಪದೊಂಜಿ ಐಸ್ ಕ್ರೀಮ್ ಪೂರ ತಿನ್ಪಾಗ ಆಂಟಿಗೆಲ್ಲ ಭಾರಿ ಟೇಸ್ಟ್ ಉಂಡು ಇಕ್ಕೆಲ್ಲ ಬಲೆ ಏರಂಡಲ ಮತ್ತದ ಹೆಚ್ಚಿನ ಅಂಡ ಆಂಟಿ ಒಂದು ದೇರ್ ಮಲ್ಲಿಗೆ ಭಾರಿ ಖುಷಿ ಅಂಡರೆ ತೊಲೆ ಎಂಕ್ಲ ಬೊಂಡದ ಫ್ಯಾಕ್ಟ್ರಿಗೆ ಬತ್ತಾ ಈ ಫ್ಯಾಕ್ಟರಿ ತೊಲೆ ಜನ ಉಳ್ಳೇರು ಇತ್ತೇನೆ ಜನ ಉಳ್ಳೇರು ಕಾಂಡೆ ಸ್ವಲ್ಪ ಕಾಸು ಕೊರಿಯರೆ ಪೇಟ ಅಂತಂದಲ್ಲಿ ಒಂದು ಬೊಂಡದ ಫ್ಯಾಕ್ಟ್ರಿ ಮಲ್ಲ ತೊಲೆ ಮಕ್ಕಳು ಬೊಂಡದ ನೀರು ಎಂಜಾಯ್ ಮಾಡ್ತಂದಲ್ಲಿ ಬೈಟಿ ಆಂಟಿ ಇದರ ಬೈಟಿ ಅಚ್ಚಾ ಬೊಂಡದ ನೀರು ಭಾರಿ ಖುಷಿ ಆಗಲಿ ಮೂರು ಬರ್ತದೆ ಒಂದು ಕೌಂಟರ್ ಉಲ ಹಿಡಿದು ಪೂರ ರೆಡಿ ಮಾಡ್ತಂದಲ್ಲಿ ಬೊಂಡದ ಐಸ್ ಕ್ರೀಮ್ ಪೈನಾಪಲ್ದ ಫ್ಲೇವರ್ ಮಾಡ್ದೇರು ಒರಿಜಿನಲ್ ಪೈನಾಪಲ್ಲು ತಲೆ ಒಂದು ಜಾಕ್ ಫ್ರೂಟ್ದ ಐದು ಬಕ್ಕ ಒಂದು ಐಸ್ ಕ್ರೀಮ್ ಪೈನಾಪಲ್ದ ಒಂದು ಒರಿಜಿನಲ್ ಪೈನಾಪಲ್ ಒಂದು ಒರಿಜಿನಲ್ ಜಾಕ್ ಫ್ರೂಟ್ ಆಂಟಿಗೆ ಪೈನಾಪಲ್ ಬಕ್ಕ ದಿನಗುಲ ಪೈನಾಪಲ್ದ ಅಷ್ಟು ದೊಡ್ಡ ಟೇಸ್ಟ್ ಜಾಕ್ ಫ್ರೂಟ್ನ ಐಸ್ ಕ್ರೀಮ್ನು ಎಂಜಾಯ್ ಮಾಡ್ತದೆ ಬೊಕ್ಕ ಈಗಲೇ ತಿಕ್ವೆ. ಓಕೆ ಬಾಯ್. ತುಲೆ ಒಂದೇತ ಸೈಡ್ ಇಡು ಒಂದೇತ ಸೈಡ್ ನೂಲ ಉಂಟು ಆಯ್ನಲ್ಲ ಆಯ್ಲ ತಿನ್ನಿಯಾರ ಭಾರಿ ಟೇಸ್ಟ್ ಉಂಟು. ಎಂಗ್ಲ ಐಸ್ ಕ್ರೀಮ್ ಪೂರ ತಿಂದದಾಡು ಭಾರಿ ಟೇಸ್ಟ್ ಇದೆ ಐಸ್ ಕ್ರೀಮ್ ಬೊಂಡದ ನೀರ್ಲ ಫ್ರೆಶ್ ಎಲೆಗಂಡಲ ಬೊಂಡ ನ್ಯಾಚುರಲ್ ಅದು ಐಸ್ ಕ್ರೀಮ್ ಪೂರ ತಿನ್ನಿಯದಿರ್ತದಂಡ ಸ್ವಲ್ಪ ಅಡ್ಡಾಡ್ದು ಅಲ್ಪ
ಬೊಂಡದ ಫ್ಯಾಕ್ಟ್ರಿ ಉಂಟು ಅಡೆಗೆ ಬಲೆ ಬಾರಿ ಒಂಜಿ ಟೇಸ್ಟ್ದ ಐಸ್ ಕ್ರೀಮ್ಲ ಬೊಂಡದ ನೀರ್ಲು ತಿಕ್ಕೊಂಡು ನ್ಯಾಚುರಲ್ಸ್ ತಕ್ಕ ಒಂದು ಓಪನ್ ಆದ 8 ಮಂತ್ ಆಯ್ನಾತ್ರೆಗೆ 8 ಮಂತ್ ಅದೇನು 8 ಮಂತ್ ಆಯ್ನಾತ್ರೆ ಬೊಕ್ಕ ಆಮೆ ಸೈಡ್ ಬೊಂಡದ ಫ್ಯಾಕ್ಟ್ರಿ ಆಮೆ ಸೈಡ್ ಉಂಟು ಅವು 14 ಇಯರ್ ಅಡಿಗೆ ಅಂಚ ಅಂಕಲ್ ಆಂಟಿ ಅಂಕಲ್ಗೆ ಐಸ್ ಕ್ರೀಮ್ ಪೂರ ತಿನ್ಪಾಯ ಅಚ್ಚಲಾಗ ಆಂಟಿ ಅಲ್ಲ ಸೆಲ್ಫಿದ ಕಮಾಲ ಎಂಕಲ್ ಬೊಂಡ ಫ್ಯಾಕ್ಟ್ರಿದು ಪೋದು ಬೊಂಡದ ನೀರು ಪರಿಯ ಐಸ್ ಕ್ರೀಮ್ ತಿಂದ ಇತ್ತೆ ಡೈರೆಕ್ಟ್ ಅದು ಎಂಕಲ್ ಕುದ್ರೋಳಿ ಟೆಂಪಲ್ ಬೋವಂದಿಲ್ಲ ಆಂಟಿನಕ್ಲಿಗ ಒಂಜಿ ತೊಷ್ಪಾಗ ಅಂದ್ ದಯಪನ್ನಡ ನಮ್ಮ ಮುಲ್ಪ ದಸರಾದ ಒಂಜಿ ಮಸ್ತ್ ಫೇಮಸ್ ಟೆಂಪಲ್ ದಸರಾ ಪೂರ ಆಪುನ ಕುದ್ರೋಳಿದ ಅಂಚ ಅಕ್ಲಿಗೆ ಒಂಜಿ ತೊಷ್ಪಾಗ ಅಂದ್ ದಯಪನ್ನಡ ಯಾಪಲ ಎಂಕ್ಲು ವಿಡಿಯೋ ಕಾಲ್ ಇಡು ಅಕ್ಲಿಗೆ ತೊಷ್ಪಾವ ದಸರಾದ ಬೊಕ್ಕ ಒಂದೇಟ್ ಯೂಟ್ಯೂಬ್ ಮಾತ್ರ ತೊಷ್ಪ ಒಂದಿತ್ತ ಈತ ಡೈರೆಕ್ಟ್ ಅಡಿಗ್ಲೆ ತೊಂಪೋಕ ಅಂದಾಗ್ಲಿಂದ ಅಂಚ ಎಂಕ್ಲು ಕುದ್ರೋಳಿ ಟೆಂಪಲ್ ಪೋವಂದಿಲ್ಲ ಎಂಕಲ ಕುದ್ರೋಳಿ ಟೆಂಪಲ್ಗೆ ಪೋಪನ ಹಿಡ್ದೊಂಬು ಮೊಕ್ಲೆಗ್ ನಮ್ಮ ಕದ್ರಿ ಪಾರ್ಕ್ ತೊಷ್ಪೋಗ ಐದು ಬೊಕ್ಕ ಕುದ್ರೋಳಿ ಪೋಯಿ ನಮ್ಮ ಎಂಕಲ್ ಕದ್ರಿ ಪಾರ್ಕ್ ಬತ್ತ ಇತ್ತೆಲ್ಲ ಬೇಲೆ ಯಾವೊಂದುಂಡು ಸ್ಮಾರ್ಟ್ ಸಿಟಿ ಎಂಟ್ರೆನ್ಸ್ ಅವರು दाने दिनो ಎಲ್ಲ ಜನ ಇಜ್ಜಿತ್ತೆ ಸ್ಟಾಲ್ ಪೂರ ಬಾರ್ಜೇರು बहुत स्टॉल था आंटी उधर इधर खाने का पानी और शाम को पानी पूरी का वगैरह बहुत चौपाटी टाइप बना दिया चैट का देखिए तो देखिए आंटी ये सर्किट हाउस इधर ये देखिए इसमें लिखा है सी फूड रेस्टोरेंट एंड बार ये स्मार्ट सिटी देखिए इसका अंदर आंटी ये सर्किट हाउस ये सर्किट हाउस देखिए आंटी ये KSRTC बस स्टैंड देखिए ये मैंगलोर का बस स्टैंड ये बस स्टैंड KSRTC और ये बिग बजार है उधर भी काफी साफ सुथरा है बस स्टैंड के सामने बस नहीं खड़ा है एंट्रेंस उधर से होगा हाँ एंट्रेंस है एंट्रेंस से है ये इधर से गाड़ी इधर आती है। बस जाता है देखिए ये बिग बाजार है और आपको अभी आगे दिखाएगा मैंगलोर का ये महानगर पालिका अच्छा वो सामने देखिए इधर से सामने दिखता है ना हाँ वो मैंगलोर का महानगर पालिका ये ना तुझपल्ली अवल तुझपल्ली तुझपाय ना इनला मंगा वो अवल तुझपल्ली किधर ये आंटी इधर है चलो ये सामने ना ये सामने दिखता है उधर उधर मैंगलोर का ये पूरा ये महानगर पालिका है ये मैंगलोर येलो वाला बिल्डिंग हाँ ये येलो कलर का ये महानगर पालिका है और ये महानगर पालिका ये पूरे MG रोड है और ये सामने आपको दिखेगा उधर देखिए वो पब बस है this one boya तो लेंगल कद्री पार्क पूरा तुझपाय अगलेगे इते कुद्रोली टेंपल पोवंदुल्ला कद्री पार्क तो बिदाय तुझपाई हां बिदाई तुझपाय उलाई पोती चंगल उलाई दाले जवे तप्पु मा ये टेंपल आंटी वो लास्ट टाइम आपको दिखाया वीडियो कॉल में वही टेंपल है देखिए इसका अंदर जाने का तो बहुत बड़ा टेंपल हाँ अच्छा टेंपल आंटी हम लोग का नवरात्रि फंक्शन इधर ज़्यादा सेलिब्रेशन होता तो लेंकल टेंपल ಗೆ ಬತ್ತೈತೆ ಕುದ್ರೋಳಿ ಟೆಂಪಲ್ ಗೆ ಅಂಡ ದಾದ ಬನ್ನ ಎಂಕ್ಲಿ ಬಾಯರ ಚುಲೈ ಎಂಕ್ಲಿ ಬಿದೈ ಉಂತದು ಮಕ್ಳೆನ್ ಕಡುಪು ರೋಡು ಉಲೈ सब ये पेंट गोल्ड किया पेंट है हाँ कितना बड़ा है तो ले आंटी अंकल मस्त अड्डाने मल कुद्रोली टेंपल कैसा है आंटी टेंपल अच्छा बहुत अच्छा ತುಲೆ ಲಡ್ಡು ಪ್ರಸಾದ ಗಂತೆ ಟೆಂಪಲ್ ಗೆ ಹೋದು ಬತ್ತೇರು ಬಾರಿ ಎಡ್ಡಂಡಿಗೆ ಟೆಂಪಲ್ ಇತ್ತೆ ಮೂಲು ಎದುರುಡು ಅಂಗಡಿ ಉಂಡು ಅಲ್ಪ ಗೋಳಿ ಸೋಡ ಉಂಡು ಅಂಚ ಆಂಟಿಗೆಲ್ಲ ಅಂಕಲ್ಗೆಲ್ಲ ಟೇಸ್ಟ್ ನೋಡ್ಪಾಗ ಅಂತ ಆಯ್ತಟ್ಟಿಗೆ ನಮಕ್ಲ ಹಾಪುಂಡು ಅತ್ತೆ ದಿನ क्या बोलते हैं मालूम है वो भी आप लोग को खिलाएगा हम लोग पिए इसका अंदर गोली था गोली देखिए वो अंदर गिर गया तो निकलता नहीं है नहीं निकलता है नहीं निकलता ये ಅಂಕಲ್ ಸ್ವಲ್ಪ ಮಾಸ್ಕ್ ಮಾಡ್ತೀನಿ ಫೇಸ್ ಕುದ್ರೋಳಿ ಟೆಂಪಲ್ ಇರ್ದು ಸೀದಾ ಇತ್ತೆ ಒಂಜಿ ಮುಲ್ಪ ಬಿಗ್ ಬಜಾರ್ದ ಕೈತಲ್ ಒಂಜಿ ರೆಸ್ಟೋರೆಂಟ್ ಉಂಡು ಹಳ್ಳಿ ಮನೆ ಪಂಡದು ಅಡೆ ಬೈದೆ ಇಂಕ್ಲ ಒಣಸ್ ಮಾಡ್ತಾರೆ ಮುಲ್ಪ ಫಸ್ಟ್ ಟೈಮ್ ಬರ್ತೀನಿ ಹೋಟೆಲ್ಗೆ ಬತ್ತು ಜಂಜಂಡು ಪಂಡು ಫುಡ್ಡು ಅವಳು ಲೈಫ್ ಹೋದು ಲೈಕ್ ಬಂದು ತೊಲೆ ಒಂದು ಹೋಟೆಲ್ ತಪ್ಪುದಾರು ಹೋಟೆಲ್ ಹಳ್ಳಿ ಮನೆ चले मोलो
ಬೇಡಗಿ ಮುಂಚಿ ರೆಡಿ ಮಂತೊಂದಿಲ್ಲ ರೀ ಅಜ್ಜಿ ಕಟಿಂಗ್ ಮಂತೊಂದಿಲ್ಲ ನೆಟ್ ಮಂತಿನ ಕಚ್ಕೊಂಡು ತಿಂದು ತೂಕ ಬಲೆ ಬಲ್ಲೆ ಬಲ್ಲೆ ನಮ್ಮ ರೆಸ್ಟೋರೆಂಟಿಂದ ಉಲಾಯ್ ಪೋಯಿ ಬಲ್ಲೆ ಬಲ್ಲೆ ಹಾಂ ಇದೆ ರೀ ಬೈಟಿ ನಮಗೆ ಏನು ಗೊತ್ತಾ ಚಿಕನಲ್ಲಿ ಬೇಡ ಫಿಶಲ್ಲಿ ಎಲ್ಲ ತುಲೆ ಮಕ್ಳಿಗೆ ಮಲ್ಲ ಮೀನು ये तो हाथ से खाएगा इसलिए